ತಪವನಗು ಇತ್ತೆ ಪರ್ಫೆಕ್ಟ್. ಪುಲ್ಯಕಾಂಡದ ಸೊಲ್ಮೆಲ ಮಾತೆರೆಗ್ಲ. ಇನಿ ಶುಕ್ರವಾರ, ಸೋನ ಶುಕ್ರವಾರ ಬೊಕ ವಿಶೇಷವಾದ ವರಮಹಾಲಕ್ಷ್ಮಿ ಪೂಜೆ. ಅಂಚ ಕಾಂಡೆ ಮುಲು ಬೇಗನೆ ಲಕ್ಕೊಂದೆ ಆಂಡ ಮೆಗ್ದಿಡ ಪಂತೆ ಯಾನ್ ಯಾನ್ ಏತು ಬೇಗ ಲಕ್ಕಂಡಲ ಎನ್ನ ಪೂರ ಪೂಜೆ ಪೂರ ಅದನ್ನ ಲೇಟ್ ಆಪುಂಡು. ಆತ್ನೆಟ್ ಜೋಕ್ಲೆಗ್ ಬಡಾವು ಈ ದಾದಾಂಡಲ ಚಾ ತಿಂಡಿ ಮನ್ಪುಲೆ ನಿಕುಲು. ಅಂಚ ಆಲು ಬೇಗ ಕಾಂಡೆನೆ ಮೀದ್ ಪೂರ ಮಂತುದಾಲ್ ದಾಯೆ ಪಂಡ ಕಿಚನ್ ಪೂರ ಕ್ಲೀನ್ ಮಂತ್ ಅಂಚ ಆಲ್ಲ ಮಡಿ ಮಡಿಯಾದೆ ಪೂರ ಮಂತುದಾಲ್ ಜೋಕ್ಲೆಗ್. ಅಂಚ ಎನ್ನ ಪೂಜೆದ ಬೇಲೆ ಮುಗಿದಿಜಿ, ಪೂಜೆದ ಪೂರ ಮಂತೊಂದೆ ಉಲ್ಲೆ ಯಾನ್ ಮಸ್ತ್ ವಿಶ್ ಗ್ರ್ಯಾಂಡ್ ಆದದಲ್ಲ ಮನ್ಪುಜಿ, ಎನ್ನ ಸಿಂಪಲ್ ಆದೆನ್ನ ಕಿಂಚಿತ್ ಪೂಜೆನೆ ಯಾನ್ ಮನ್ಪುನು. ಒಂಚೂರು ಸ್ಪೆಷಲ್ ಏಪಲರ್ದುಲ. ಪುಲ್ಯ ಕಾಂಡದ ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ವರಮಹಾಲಕ್ಷ್ಮಿ ಪೂಜೆ, ಎನ್ನೊಂಜಿ ಸಿಂಪಲ್ಡ್ ಪೂಜೆ ಆಂಡ್. ಎನ್ನ ಪೂಜೆ ಅದು ಯಾನ್ ದಾಲ ಮಲ್ತುದಿಜಿ ಬ್ರೇಕ್ಫಾಸ್ಟ್. ಕಿತ್ತೆ ದೇವಸ್ಥಾನಕ್ಕೆ ಪಿದಾಡ್ಗ ಪಂದ್ ದೇವಸ್ಥಾನ ಪಿದಾಡೊಂದುಲ್ಲ. ಉಂದೆ ಬಲ್ತೊಂದುಂಡ ಒಂಜಿ ಸಾರಿ ಪಾಡ್ದೆ, ಬ್ಲೌಸ್ ಒವ್ವು ಬ್ಲೌಸ್ ತಿಕ್ಕಿಜಿ ಕಾಂಡ ಅರ್ಜೆಂಟ್ ಐಕ್ ಒವ್ವು ಒಂಜಿ ಬ್ಲೌಸ್ ತಿಕ್ಕಂಡ ಅವೇನು ಪಾಡೊಂಡೆ. ಯಾನ್ ಏಪಲ ದೇವಸ್ಥಾನಡ್ ಮನ್ಪವಳು ಪೂಜೆ. ಇನಿ ಅವಳು ಉಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ, ಇನಿ ಅವಳು ಉಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ ಪೂಜೆ. ಯಾನಿತ್ ಇಲ್ಲಡೆ ಇತ್ತುದು ಎಂಕ್ ಬಾರಿ ಬಂಗ ಓಲ ಗೊತ್ತಾಪುಜಿ ದಾದ ಉಂಡ ಇಜ್ಜ ಓಲ ಗೊತ್ತಾಪುಜಿ. ಅಂಚ ಇತ್ತೆ ಒಂಜ ಬೀಸ್ರೋಡ್ ಗೊರ ಪೋಕ ಪಂದ್ ದೇವಸ್ಥಾನಗ್ ಅತ್ತಂಡ ಪೊಳಲಿಡ್ ತಪೋಭವನಡ್ ಪೂಜೆ ಉಪ್ಪುಂಡು ವರ್ಷಲ. ಈ ಸಲ ಅವುಲ್ಲ ಉಂಡ ಇಜ್ಜ ಅಂದ್ ಗೊತ್ತುಜ್ಜಿ, ಹೊರ ಪೋದು ಬನ್ಕ ಪಂದ್ ಪಿದಾಡೊಂದುಲ್ಲ. ಪಿದಾಡ ಕೈತಾಡ್ದನ. ಓಕೆ ಪಿದಾರ್ದ ಅಂಡ್ ದೇವಸ್ಥಾನಗ್ ಬಚ್ಚ ಲೋಗು ಕಿನ್ನಿ ಲೋಗು ಪೂರ ಪಿದಾಡಿಯರು. ಆಂಟಿ ಲೋಗು ಆಂಟಿ ನಕಲು ಪಿದಾಡಿಯರು, ಮೂಲೊಂಜಿ ಆಂಟಿ ಪಿದಾರ್ದ ಅಂಡ್ ಅಂಚೆನೆ ಕಿನ್ನಿ ಪಿದಾರ್ದ ಅಂಡ್ ಅಂಚೆನೆ ಒಂಜಿ ಯಾವ ದಾಲ ದಿವೋಡ ಉಂಡು ದಿವೋಡ ಅಂದ್ ಪೆಂಡೆಂಟ್ ಪೆಂಡೆಂಟ್ ಬಾರ್ ದಿವೋಡ ಅಂದ ಇತ್ತೆ ಪರ್ಫೆಕ್ಟಾ? ದಾಲ ಜಾಸ್ತಿ ಆಂಡ ದಾಲ ಕಮ್ಮಿ ಆಂಡ ಪರ್ಫೆಕ್ಟ್ ಅಂತ ತೋಜು. ಮೋನನ್ನ ಮೋನನ್ನೇ ಬರ್ತೀರು ಮೋನನ್. ಮೆಗ್ದಿ ಅಂದ ಅಲ್ಲೇಟ ವಾ ತಪವನಗು ಬತ್ತ ತಪವನಡ್ ದಾಲ ತೋಜ್ಜಿ ನರಮಾಣಿ ಪೂಜೆ ಉಂಡ ಇಜ್ಜ ಅಂತಲ ಗೊತ್ತುಜ್ಜಿ. ಏಪಲ ಫಸ್ಟ್ಗ್ ಬಯ್ಯಾಗ ಒಂದಿತ್ತುಂಡು ಪೂಜೆ, ಬೊಕ್ಕ ಬೊಕ್ಕ ಮಧ್ಯಾಹ್ನ ಒಂದಿತ್ತುಂಡು. ಈ ಸಲ ದಾದ ಅಂದೇ ಗೊತ್ತುಜ್ಜಿ. ಅಲ್ಲ ಫೋಟೋ ತೆತ್ತೊಂದು ಉಲ್ಲೇರು ಮಾತ ನಿಂತೊಂದು. ಒಂಜಿ ಗೊತ್ತಾಂಡ್ ಬತ್ತದು ಪೊಳಲಿಡು ಪೊಳಲಿಡು ಇಜ್ಜಿಂಡಲ ಇಪ್ಪುಜಿ ವರಲಕ್ಷ್ಮಿ ಪೂಜೆ ವಿಶೇಷ ದಾಲ ಇಜ್ಜಿ ಏಪಲ ದಲಕನೆ. ಸೋನ ಶುಕ್ರವಾರಂದು ಅಂತ ವಿಶೇಷ ಇಪ್ಪುಂಡು ಆತೆ. ಬೊಕ್ಕ ಒಂಜಿ ದಾದ ಪಂಡ ಪೊಳಲಿಡು ಮನಸ್ಸುಂಡು. ಒಂಜಿ ವರ್ಷ ಕರಿಂದ ಅಂದ್ ಪೊಳಲಿಡು ಒನಸ್ ಮಲ್ಪಂದೆ ಒಂಜಿ ಸೋನ ಶುಕ್ರವಾರ ಒಂಜಿ ಒನಸ್ ತಿಕ್ಕುಂಡು ಪೋಯ್ ಪೋಯ್ ಸಲ ಸೋನಾಡ್ಲ ದಾಲ ಇಜ್ಜಾಂಡ್ ಪುರಾಲ್ಡ್ ಒನಸ್ಲ ಇಜ್ಜಾಂಡ್. ಚಲ ಒಂಜಿ ಸೋನ ಶುಕ್ರವಾರ ಒಂಜಿ ಪ್ರಸಾದ ತಿಕ್ಕುಂಡತ ತಿಕ್ಕುಂಡತ ಅಂದೊಂಜಿ ಕಲ ಆ ಒಂದುಂಡು ಪೂಜೆ ಅಲ್ಲ. ಅಂದ್ ಅವಳು ದಾದ ಅಂದುಂಡು. ಪೂಜೆ ಉಂಡು ಲಕ್ಷ್ಮೀ ಪೂಜೆ ಪ್ರಸಾದ ಉಂಡು ಅಂದಿದೆಲ್ಲ ದೀಪೇರಿದೆ ಪೂಜೆ ಆಂಡ ಸುರಾಯಿನಾಥ್ರಲ್ಲ ಎಂಚನಿಗೆ ಕುಲ್ಲುವಾಗ ಸುರಾಯಿನಾಥ್ರದ್ದು ಏತು ಪುಸ್ತಕ ಮೂಲು ವರಮಹಾಲಕ್ಷ್ಮಿ ಪೂಜೆ ಉಂಡು ಪಂದ್ ಕಲಶ ದೀತಿನ ತೂದುಂಡತೆ ಎಂಕ್ ಖುಷಿ ಒಂಜಿ ಖುಷಿ ಒಂಜಿ ದಾದ ಪನ್ಪುಂಡು ಎಂಕ್ ಒಂಜಿ ಪನ್ರೆ ಆಪುಜಿ ಆತೊಂಜಿ ಖುಷಿ ಆತುಂಡು. ಐಕ್ ಬೊಕ ಮೆಗ್ದಿ ಜೋಕುಲು ಪಂಡ ನಿಕುಲು ಪೊಳಲಿಗ್ ಪೋಪರ್ಡ ಪೋಲೆ ಪಂದ್ ಪಂಡ ಯಾನ್ ಪೂಜೆ ಆಂಡ ಏತ್ ಗಂಟೆ ಕುಲ್ಲೆರ್ಲ ರೆಡಿ ಎಂಕ್ ಲಕ್ಕೆರ ಮನಸ್ ಬರ್ಪುಜಿ. ಅಕ್ಲೆಗ್ ಏತ್ ಪಂಡಲ ಅಲೆಗ್ ಪಂಡ ಬಾಲೆನ್ ಪತೊಂದು ಬಾಲೆ ಕುಲ್ಲು ಜಲತ ಅಂಚ ಪೋಪರ್ಡ ಪೋಲೆ ಅಂದ್ ಪಂಡೆ ಬಟ್ ಅಕುಲ್ಲ ಕುಲ್ಲಿಯೆರ್. ದಾದ ಪಂಡ ಈ ಎನ್ನ ಎನ್ನ ಬಾಲೆ ಉಂಡತೆ ದಿಯಾ ದಾಲ ತಿಂತುಜಲ್ ಕಾಂಡೆ ಇಂಬಲ್ಡನ್ ಪಂತಿನಿ ಪೂರಿ ಇಜ್ಜಿಂಡ ಚಪಾತಿ ದಾದಾಂಡ್ಲ ಮನ್ಪು ಪಂದ್ ಐಕ್ ಕೋಡೆನೆ ಪಂತಲ ಅಲ್ ಎಂಕ್ ಚಪಾತಿ ಪೂರಿ ಮನ್ಪೆರೆ ಗೊತ್ತುಜ್ಜಿಂದ್ ಅಲೆಗ್ ಇಜ್ಜಿಂಡಲ ಆತೊಂಜಿ ಅಟಿಲ್ ಗೊತ್ತುಜ್ಜಿ ಪೂರಲ ಮಾಮಿ ಮನ್ಪುನೆಡ್ದಾತ್ರ. ಐಕ್ ಇಂಬೆರ್ ಪಂಡೆರ್ ರಶ್ಮಿ ರೆಸಿಪೀಸ್ ತೆಪ್ಪು ಐಟ್ ತೂಲ ರಶ್ಮಿ ಅಕ್ಕ ಪೂರ ಮಂದೆರ್ ಚಪಾತಿ ಪೂರಿ ಪೂರಲ ಉಂಡು ಅರ್ನ ರೆಸಿಪೀಸ್ ತೂದು ಮನ್ಪು ಉಂದು ಕಾಮಿಡಿ ಪಾತೆರೊಂದಿತ್ತೆರ್. ಯಾನ್ ಇಂಬಲ್ ಮನ್ಪಲ್ ಪಂದ್ ಕಾಂಡೆ ತೂನಗ ಇಂಬಲ್ ಸಜ್ಜಿಗೆ ಬೇಯ್ಪದೀತಲ್ ಈ ಬಾಲೆ ಪಾಪ ಸಜ್ಜಿಗೆ ತಿಂತುಜಿ ಅವು ತಿಂತಿನೇ ಇಜ್ಜಿ ಚೂರ್ಲ ಖಾಲಿ ಒಂಜಿ ನೀರು ಪತ್ತುನ ದಾದನ ಒಂಜಿ ರಡ್ಡ್ ಚಮಚ ತಿಂದಿಪ್ಪು. ಅಂಚ ಐಕ್ ಜೋರು ಬಡ ಒಂದಿತ್ತುಂಡು ಅವು ಜೋರು ಬಡ ಆಪುಂಡು ಜೋರು ಬಡ ಆಪುಂಡು ಪಂದೊಂದು ಮಂತೊಂದಿತ್ತುಂಡು. ಆತನಗ ಪೂಜೆಡ್ ಪಂಡೆರ್ ಭಟ್ರು ಕತೆ ಪನ್ನಗ ಎಲ್ಯ ಜೋಕುಲು 5 ವರ್ಷ ಮುಟ್ಟದ ಜೋಕ್ಲೆಗ್ ದಾದ ಮಂತುನಲ ಬೆತ್ತ ಪತ್ತುದು ಹಾಕ್ಯರ ಬಲ್ಲಿ ಜಸ್ಟ್ ಒಂಜಿ ಬಾಯ್ಡೇ ಜೋರು ಮನ್ಪೊಡು 5 ವರ್ಷ ಮುಟ್ಟ ದೇವೆ ಜೋಕುಲು ದೇವೆರ್ನ ಪಂದ್. ಅಂಚ ಈ ಕೈತಲ್ ಕುಲ್ದಿನಕುಲು ಒಂಜಿ ರಡ್ಡ್ ಪೊಂಜೋಲು ಇತ್ತೆರ್ ಈ ಬಾಲೆ ಚೊರೆ ಮನ್ಪುನ ಪ್ರಸಾದ ಉಂಡು ಎಂಕಲ್ಡ ಬೋಡೆ ಅಂದ್ ಪಂಡೆರ್. ಬಜಿಲ್ ಪ್ರಸಾದ ಕೊರಿಯೆರ್. ಈ ಬಾಲೆ ಈತ್ ಜೋರು ಬಡಾನಗ ಉಂಡತೆ ಬಜಿಲ್ ತಿಂದ್ರ ಅವು ಕೇಂಜವು ತಿಂದಿಜಿ ಉಂಬಲ್ಡ ಪಂಡೆ ಯಾನ್ ಅಲ್ಪನೆ ಪೊಳಲಿದ ಅಲ್ಪ ಕೈತಲ್ ದೇವ ಒಂಜಿ ಹೋಟೆಲ್ ಉಂಡು ಪೋದು ಅಲ್ಲ ದೆತ್ತುಕೊರು ಬಾಲೆಗ್ ಉಂಡು ಬೊರ್ಚಿ ಬೊರ್ಚಿ ಅಲೆಗ್ ಪಂಡಲ್ ಪೂಜೆರ್ದ್ ಲಕ್ಕುನ ಬೊರ್ಚಿನ ಅಂಚ ಪಾಪ ಬಾಲೆ ಉಂಡತೆ ಬಡವುಡು ಇತ್ತುಂಡು. ಬೊಕ್ಕ ಇಂಚಲ ಪೂಜೆ ಆಯಿನೇಟ ಕುಲ್ಲುಂಡು. ಯಾನ್ ಮುರಣಿ ವರಮಹಾಲಕ್ಷ್ಮಿ ಪೂಜೆದಾನಿ ಐಕ್ಯ ಅವು ಫುಲ್ ಕತೆನ್ ಬೊಕ ಭಟ್ರು ಪಂಡಿನೆನ್ ಪೂರ ರೆಕಾರ್ಡ್ ಮಂತ್ ಪಾರ್ದಿತ್ತೆ. ನಿಕುಲು ಏತ್ ಜನ ತೂತಾರ್ ಏತ್ ಪೂರ ಕೆಬಿ ಕೊರ್ತಾರ್ ಗೊತ್ತಿಜ್ಜಿ ಬಟ್ ಒರ ಆಮೆನ್ ಕೆಬಿ ಕೊರ್ಲೆ ದಾದನ ಎಂಕ್ ಮಸ್ತ್ ಸಮಾಧಾನ ಆಪುಂಡು ನಿಕ್ಲೆಗ್ ಆಪುಂಡ ಇಜ್ಜ ಎಂಕ್ ಗೊತ್ತಿಜ್ಜಿ. ನಿಕ್ಲೆ ಪೂರ ಬೋರಿಂಗ್ ಕಾನ್ಸೆಪ್ಟ್ ಆಯರ್ಲ ಯಾವವು ಎಂಕಂತೂ ಮಸ್ತ್ ಇಷ್ಟ. ಆಂಡ ಎನ್ನ ಮೆಗ್ದಿಲಂದು ಫಸ್ಟ್ ತೋಜೊಡು ಇಂಚಕ ಪೂಜೆಗ್ ಕುಲ್ದು ಕತೆ ಕೇನ್ನ ಆಲ್ಲ ಪೂಜೆ ಪೂರ ಆಯಿ ಬೊಕ ಪನೊಂತಾಲ್ ಬಾರಿ ಖುಷಿ ಆಪುಂಡತ ಕೇನೆರೆ ಪಂದ್. ಭಟ್ರು ಸುಮಾರು ಬಂತೆ ರೈಟ್ ನಮ ಏಪ ನಮ್ಮ ಲೈಫ್ದ ಒಂಜಿ ದಾದ ಪನ್ಪುನು ಒಂಜಿ ಫ್ಯಾಕ್ಟ್ ಉಂದೆ ಪನೊಲಿ ಎಂಚ ನಮ್ಮ ಮನುಷ್ಯರು ಥಿಂಕ್ ಮನ್ಪು ಎಂಚಂದ್ ಮನ್ಪು ಅವೆನ್ ಪೂರ ಪನೊಂದಿತ್ತೆರ್. ದಾದನ ಎಂಕಂತೂ ಮಸ್ತ್ ಖುಷಿ ಆಪುಂಡು ಅಂಚಿನ ಪೂರ ಕೇಂದ್ರ ಸ್ಪೆಷಲಿ ಭಜನೆ ಭಜನೆಲಂಚನೆ ಯಾನ್ ಮಸ್ತ್ ಇಷ್ಟಡ್ ಕೆಬಿ ಕೊರ್ಪೆ. ಕೆಲವು ಗೊತ್ತಿತ್ತಿನ ಭಜನೆ ಎಂಕ್ ಆಟೋಮ್ಯಾಟಿಕ್ ಆದ್ ಅವು ಪಂದ್ ಪೋಪುಂಡು. ಯಾನ್ ಆಯುಷಗ್ಲಂಚನೆ ಸುಮಾರು ಭಜನೆ ಕಲ್ಪಾದಿತ್ತೆ ಎಲ್ಯ ಉಪ್ಪುನಗ ಆಯೆ ಪನೊಂದಿತ್ತೆ. ಇತ್ತೆ ಒಂಚೂರು ಮಲ್ಲ ಆವೊಂದು ಬೈದೆತ ಶ್ಲೋಕನೆ ಸರಿಗಾದ್ ಪನ್ಪುಜೆ ಒರೊರ ಯಾನ್ ಪಂಡುಂಡ ಪನ್ಪೆ ಇಜ್ಜಿಂಡ ಆಯಗ್ ನೆನಪೇ ಇಪ್ಪುಜಿ ರಪಕ್ಕ ಒಂಜಿ ಕೈ ಮುಗ್ಗಿದ್ ಬರ್ಪೆ. ನಮಕ್ ಎಲ್ಯಡೆ ಅಭ್ಯಾಸ ಭಜನೆಗ್ ಕುಲ್ದು ಭಜನೆ ಪಂಡುದು ಶ್ಲೋಕ ಪಂಡುದು ಪೂರ ಅಂಚನೆ ಯಾನ್ ಎನ್ನ ಮಗಕ್ ಕಲ್ಪಾದೆ. ಬೊಕ ದಾದ ಪಂಡ ಇಂದು ಪೂಜೆ ಎಂಚ ಪಂಡ ಸಾರ್ವಜನಿಕ ಅತ್ತ್ ಪಂಡ ಏಪಲ ಕಲಶ ದೀದಿತ್ತೆ ಪೂಜೆ ಮಂತೆಡಲ ಸಾರ್ವಜನಿಕ ರಶೀದಿ ಇಪ್ಪುಂಡು ಅಂಚನೆ ಸಾರ್ವಜನಿಕ ಪ್ರಸಾದ ಪೂರ ಇಪ್ಪುಂಡು. ಇಂದು ಅಂಚ ಇಂದು ಮಲ್ತೊಂದು ಬತ್ತಿನ ಒಂಜಿ ಮನ್ಪೊಡತ ಪಂಡ ವರಲಕ್ಷ್ಮಿ ಪೂಜೆ ಮಂತೊಂದು ಇತ್ತಿನ ಅಂಚೊಂಜಿ ಮಲ್ಪುನ ಆತೆ. ಸಾರ್ವಜನಿಕ ದಾಲ ಇಜ್ಜಿಗೆ ರಶೀದಿ ಇಜ್ಜಿಗೆ ದಾಲ ಇಜ್ಜಿಗೆ ಬಟ್ ನಿಕ್ ಪ್ರಸಾದ ಉಂಡು ಕುಲ್ಲುಲೆ ಅಂದ್ ಪಂಡೆರ್ ಎಂಕುಲು ಪೋನಗನೆ. ಅಂಚ ಎಂಕುಲು ಮಲ್ಲೆಜ್ಜಿ ಎಂಕೊಂಜಿ ಖುಷಿ ದಾದ ಪಂಡ ನಮ್ಮಕ್ ಇಲ್ಲಡ್ ಮನ್ಪುನ ಆತ ಒಂಜಿ ವರಮಹಾಲಕ್ಷ್ಮಿ ಪೂಜೆ ಮನ್ಪೊಡಂಡ ಆತೆ ಇಂದು ಬೋಡು. ಅವು ಇಜ್ಜಿಂಡಲ ನಮಕೊಂಜಿ ಇಂಚ ಆಂಡಲ ಒಂಜಿ ತಿಕ್ಕುಂಡತ ಫುಲ್ ಪೂಜೆ ಎದುರು ಕುಲ್ದು ಒಂಜಿ ತೂಪುನನೆ ಒಂಜಿ ಭಾಗ್ಯ. ಇನಿ ಕಾಂಡೆ ಮುಟ್ಟ ಯಾನ್ ಎನ್ನಿದೆ ಇಜ್ಜಾಂಡ ಎಂಕಿನಿ ವರಮಹಾಲಕ್ಷ್ಮಿ ಪೂಜೆ ತಿಕ್ಕುಂಡು ಪಂದ್ ಇಂಬೆರ್ಲ ಪನೊಂದಿತ್ತೆರ್. ಪೂಜೆ ಇಜ್ಜಿಂಡಲ ನಿಕುಲು ದೇವಸ್ಥಾನ ಪೋದು ಕೈ ಮುಗ್ಗಿದ್ ಬಲೆ ಪಂದ್. ದಾಯೆ ಪಂಡ ಎಂಕುಲು ವರ್ಷಾಲಿತೆ ಬೀಚ್ ರೋಡ್ ಪೋಪತೆ ಅವ್ಲು ಪೂರ ಪೂಜೆನೆ ಇಜ್ಜಿ ವರ್ಷಾಂಪ್ರತಿ ಅವು ಪೂರ ಒಂಜೊಂಜಿ ಸಂಘದಕುಲು ನಡಪಾವೊಂದಿತ್ತಿನಿ. ಆಂಡ ನಮ್ಮ ಕಲಶ ದೀದೆ ಕುಲ್ಲೊಂದಿತ್ತ, ನಮ್ಮ ಕಲಶದ ಎದುರು ನಮ್ಮನೆ ಕುಲ್ಲೊಂದಿತ್ತ. ಅವು ಇಂಚ ಬೊಕ್ಕ ಪೂರ ಬತ್ತಿನಕುಲು ಸಾರ್ವಜನಿಕ ಆಂಡಲ ನಮ್ಮೊಂಜಿ ಕಾಂಡೆ ಪೋಯಿನಕುಲು ಒಂತೆ ಜನ ಉಪ್ಪುವೆರ್ ಒಂಜಿ 25 ಜನ ಅಂಚ ಪೂರ ಅಕುಲು ಉಂದು ನಮ್ಮ ಕಲಶ ದೀದೆ ಕುಲ್ಲುನು. ಅವು ನಮ್ಮ ಪುದರ್ ನಮ್ಮ ನಕ್ಷತ್ರ ನಮ್ಮೊಂದು ಪೂರ ಪಂಡುದೇ ಒಂಜಿ ಪೂಜೆ ಖಾಲಿ ರಶೀದಿ ದೆತೊಂದು ಪ್ರಸಾದ ಪತೊಂದು ಬರ್ಪುನ ಅತ್ತ್. ಇಂದು ಉಂಡತೆ ಇಂದು ಮೂಲ ಅಂಚನೆ ಇತ್ತೀನಿ ಖಾಲಿ ರಶೀದಿ ದೆತೊಂದು ಪ್ರಸಾದ ದೆತೊನ್ನ. ಆಂಡ ಈ ಸಲ ಯಾನ್ ಪೋಯಿ ಸಲ ಅವ್ಲ ಇಜ್ಜಾಂಡ್ ತಿಕ್ಕುದಿಜಿ ಎಂಕ್. ಈ ಸಲಲ ಅಂಚೆನೆನಾ ಪಂದ್ ಎನ್ನುದಿತ್ತೆ ಬಟ್ ಈತಾಂಡಲ ತಿಕ್ಕಿನ ಎಂಕ್ ಮಸ್ತ್ ಖುಷಿ ಆತುಂಡು. ವಿಶೇಷವಾದ ಭಕ್ತಿಡು ಶ್ರದ್ಧೆಡು ಆ ವರಮಹಾಲಕ್ಷ್ಮಿ ಭಾಗಿಯಾದ ಆ ದೇವರ ಉದ್ದೇಶದಿಂದಲೇ ವಸಂತದ ಕಾಲ ದೇವರ ವಿಶೇಷ ಪ್ರಾರ್ಥನೆ ದಾಯ ಪ್ರಾಮುಖ್ಯ ಗಂಡ ಎಂಗಳು ಇನ್ನು ಇಂಚಿನ ಉದ್ದೇಶಕ್ಕೋಸ್ಕರ ಈ ಪೂಜೆನ ಮಲ್ತೊಂದುಲ್ಲ ಪನ್ಪದು ದೇವರ ನಮ್ಮ ಪ್ರಾರ್ಥನೆ ದೀಪನ ಮದಿಪು ದೀಪನಾಗೆ ನಡೆದ ಬಗ್ಗೆ ಕರ್ಮದ ಮಧ್ಯದ ಪ್ರಾರ್ಥನದ ಎಂದಂಡ ಎಂಚ ನಮ್ಮ ಪ್ರಾರಂಭದ ಪ್ರಾರ್ಥನೆ ಮತ್ತನ ಆನಮನಡೆ ನಡೆದೊಂದುಲ್ಲ ಪಂಡಲೆ. ಈ ಕರ್ಮ ಪರಿಪೂರ್ಣತೆದ ಪ್ರಾರ್ಥನೆಗೆ ವಿಶೇಷವಾದ ಫಲದಾಯಿ ಎಂದಂಡ ಜಪಾಂತೆ ಭೋಜನಾಂತೆ ಪೂಜಾಂತೆ ಚ ಬ್ರಾಹ್ಮಣಾಃ ಯದ್ ವದಂತಿ ಸಂತುಷ್ಟ ತತ್ ತಥೈವ ಭವಿಷ್ಯತಿ ಎಂದು ಮಾಡ್ತಾರೆ. ಎಂದಂಡ ಕಲಿಯುಗಟ್ ಪರೋಕ್ಷ ಪ್ರಿಯಾವೈ ದೇವಾಹ ಪಂಡಿ ಲೆಕ್ಕನೆ ದೇವರು ಪ್ರತ್ಯಕ್ಷವಾದ ಬರ್ತದೆ. ನಿಕ್ಲು ಮಲ್ತನ ಪೂಜೆಡು ಇಂಚಿನಕು ಸರಿ ಕುಲ್ದಿರು ಇಂಚಿನಕು ಸರಿ ಕುಲ್ದುಜೇರು ಅಥವಾ ಇಂಚಿನ ಸರಿ ಆತನ ಇಂಚಿನ ಸರಿ ಆತಜಿ ಪಂಡದು ಕಲಿಯುಗಟ್ ಪಡ್ಪುನಂಚಿನ ಕ್ರಮ ಇಜ್ಜಿ. ಕಲಿಯುಗಟ್ ಎಂಚ ಅಂದಂಡ ವಿಪ್ರವಾಕ್ಯೋ ಜನಾರ್ದನ ಏರು ಪೂಜೆ ಮಲ್ತದೇರ ಆ ಪೂಜೆ ಮಲ್ತನಾರು ಪ್ರಸನ್ನದ ಕಾರಣ ಆರ್ನ ಬಾಯಿಡ ಬತ್ತನಂಚನ ಪಾತೆರನು ಯಾನು ನಡಪಾದ ಕೊರ್ಪೆ ಪಡ್ಪುನಂಚನೆ ವಾಕ್ಯ ಇಪ್ಪನ. ಅಂಚ ಮಾಂತರ್ಲ ಭಕ್ತಿಡು ಶ್ರದ್ಧೆಡು ಆ ಪೂಜೆನ ಮಾತ ಎಡ್ಡೆ ನಮರಡ ಮಲ್ತಾರೆ. ಇತ್ತೆ ನಮ್ಮ ದೇವರಡ ಪ್ರಾರ್ಥನೆ ಮಲ್ತುಂಚನ ಕ್ರಮ ನಮಕ್ ಜೀವನಡು ನಾನಾ ನಮ್ಮನೆ ನಮ್ಮನ ಗುರಿಕ್ ನಮ್ಮ ಹೋದು ಸೇರಿಯರೆ ಉದ್ದೇಶ ಉಂಟ. ಆ ಉದ್ದೇಶ ಸಿದ್ಧಿಗೆ ನಮನ ಗ್ರಹಚಾರ ದೋಷ ಅಡ್ಡಿಗರು ನಮ್ಮ ವಾ ಜಾಗಿಡ ವಾಸ ಮಲ್ಪೋನ ಆ ಜಾಗಿಗೆ ಸಂಬಂಧಪಟ್ಟನಂಚಿನ ಪ್ರತಿಕೂಲ ಇತ್ತಂಡ ಅವಲ ನಮಕ ಪ್ರತಿಬಂಧ ಕಾದು ಬರ್ಕೊಂಡು ನನ್ನ ಕುಟುಂಬಕ್ಕೆ ಸಂಬಂಧಪಟ್ಟ ದೋಷ ಇತ್ತಂಡ ಅವು ನಮಕ್ ತಡೆ ಮಲ್ಕೊಂಡು ನನ್ನ ಕೆಲವು ಸರ್ತಿ ಜನ್ಮಾರ್ಜಿತವಾದ ಇಹಾರ್ಜಿತವಾಯಿನ ದುರಿತ ಆದ ಮಲ್ಪ ಅಥವಾ ನಮ್ಮಡ್ದು ಆಯಿನಂಚಿನ ಶಾಸ್ತ್ರ ವಿಹಿತ ವತ್ತಂದಿನ ಬೇಲೆಲು ಉಂಡ ಅವು ನಮ್ಮನ ಪ್ರಗತಿಗೆ ಅಡ್ಡ ಉಂಟು ನಾನು ಅಂಚಿನ ವಾನಮನದ ಅಡೆ ತಡೆ ಕೊಡುತ್ತಿಲ್ಲಲ್ಲ ಅವೆಲ್ಲ ಮಾತ ಆ ನಾರಾಯಣ ದೇವೆಲ್ಲ ಆ ಮಹಾಲಕ್ಷ್ಮೀ ದೇವೆಲ್ಲ ಪರಿಹಾರ ಮಂತು ಕೊರದು ನಿಖಲ್ನ ಜೀವನದ ಸುಖ ಸೌಭಾಗ್ಯದೊಟ್ಟಿಗೆ ಜೋಕುಳಿಗೆ ಮಾತ ವಿದ್ಯಾ ಬುದ್ಧಿಡ್ ಅಭಿವೃದ್ಧಿ ಅಂಚನೆ ಕಲ್ತಿ ಬೊಕ್ಕ ಕಲ್ತದ ಉದ್ಯೋಗದ ಅಪೇಕ್ಷೆ ಇತ್ತಿನಂಚಿನಕ್ಲೆ ಮಾತ ಉದ್ಯೋಗದ ಸಿದ್ಧಿ ಇಲ್ಲದೊಳೈ ನಮಕ್ ಅನ್ಯೋನ್ಯ ಐಕ್ಯಮತ್ಯದೊಟ್ಟಿಗೆ ನೆಮ್ಮದಿದ ಜೀವನ ಸುಖಮಯತ ಸಂಸಾರ ಜೀವನ ಸಮಾಜಡ್ ಎಡ್ಡೆ ನಮ್ಮೆಲ್ಲ ಸ್ಥಾನಮಾನಾದಿ ಗೌರವಗಳೇನು ಆ ದೇವಿ ಅನುಗ್ರಹ ಬರ್ತದೆ ನಿಕ್ಲೇನ ಮಾತ ಕಾತೊಂದು ಇಂಚನೆ ವರ್ಷ ವರ್ಷಲ ಈ ವರಮಹಾಲಕ್ಷ್ಮಿ ಪೂಜಲ ಅಥವಾ ಧಾರ್ಮಿಕ ವಿಧಾನದ ನಮ್ಮ ಆರಾಧ್ಯ ದೇವರನ್ನು ಆರಾಧನೆ ಮಲ್ಪುನ ಯೋಗ ಭಾಗ್ಯನ ದೇವರ ನಿಕ್ಲೆಗ್ ಮಾತ ಅನುಗ್ರಹ ಮಲ್ಪಡು ಲೋಕಕ್ಕೆ ಮಾತ ಬಾಧಿಪುನಂಚಿನ ಒಂಜಿ ಮಹಾಮಾರಿ ರೂಪದ ರೋಗ ಉಂಡ ಅವು ನಮನ ಕೈ ತಲೆಗೆಲ್ಲ ಬರಂದಿ ಲೆಕ್ಕ. ಆ ಅಪ್ಪೆ ನಿಕ್ಲೆಗ್ ಮಾತ ರಕ್ಷಣೆ ಕೊರದು ನಮನ ಸುದೃಢವಾಯನ ಶರೀರಡ್ ಆ ಭದ್ರವಾಯನ ಮನಸ್ಸುಡು ನೆಮ್ಮದಿ ಜೀವನ ಅನುಗ್ರಹ ಮಲ್ಪಡಗಳು ನಮ್ಮ ಮಾತ ನಟ್ಟೊಂದು ದೇವರ ಪ್ರಾರ್ಥನೆ ಮಾಡ್ತಾರೆ. ಓಂ ವರಮಹಾಲಕ್ಷ್ಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಬಾಬಾ. ಪೂಜೆ ಅಂಡ್ ಪ್ರಸಾದ ದಾದನ ಎನ್ನಂದೊಂಜಿ ವರಮಹಾಲಕ್ಷ್ಮಿ ದೇವಿಯರ್ನೊಂಜಿ ಪೂಜೆ ತಿಕ್ಕನೆ ಎನ್ನ ಪುಣ್ಯ ಪುಣ್ಯ ಯಾವ ಏಪಲ ಪೂಜೆ ಅದು ವನಸ್ ಇಪ್ಪುಂಡು ಆಂಡ ವನಸ್ ಪಂಡ ಒಂಜಿ ಅರಿತ ಶ್ರೇಷ್ಠ ಅಂಚೆನೆ ಮೂಲು ಫಲಾರದಾಲತ್ತು ಪಲಾವ್ ಉಂಡು ತುಲೆ ಪಲಾವ್ಲ ಒಂಜಿ ಅರಿತನೆತ ಅಂಚ ಬೊಕ ಬಾಜೆಲ್ ಒಂಚೂರು ಉಂಡು ಪೂಜೆ ಮಂತೆ ಪಲ ಅಡಿಗೆ ಕಡುಪುರ್ರೆ ಬಲ್ಲಿ ಪಂದು ಉಂಡು ಅಂಚ ನಮ ಇಲ್ಲಡ್ ಮಂತನಲ ಅಂಚೆನೆ ಅಂದು ತಪೋವನ ಪಂದು ನೆತ್ತ ನೆತ್ತ ಗುರು ಸ್ವಾಮೀಜಿನಕುಲು ಪೂರ ಉಲ್ಲೆರ್ ನೆಟ್ ಅಂಚನೆ ಬಾಲೆಗ್ ಪಾಪ ಪಲಾವ್ ಖಾರ ಆತುಂಡು ಇಯಾ ಓಂಡಿಯ ಕೋರಿ ಕೊಳಲಿ ಕಾರ್ ದೆಕ್ಕುನ ಬೊರ್ಚಿ ಬಾರಿ ರಶ್ ಉಂಟು ತಪಲ್ದಿಲ್ಲ ಒಲ್ಲ ಒಂದೇ ಕಡೆ ಹಿಡ್ದಿಲ್ಲ ನಿಕುಲು ನೆಟ್ಟುಗುಂಡ ತಿಕ್ಕುವತ ನೈ ಚುನ್ನ ಬಾನದ ದೆಪ್ಪಿಯ ಉಲ್ಲ ಇದೆ ಉಲ್ಲ ಹೋಯಿನ ರಶ್ ಉಂಟುದೆ ಬಾಬಾ ಬೋಡೆ ಬಾಬಾ ಬೋಡೆ ಬಾಬಾ ಬೋಡೆ ಪೋಯಿನಿ ನಾಲ್ ಜನ ಬತ್ತಿನಿ ರಡೇ ಜನ ಬಸ್ ಮುಟ್ಟ ನಾಲ್ ಜನ ಒಂಜೇ ಬಸ್ ಕುಲ್ದ ತಾನಾಗ ಒಂಜಿ ಬೀಸ್ ರೋಡ್ ಪೋಪುನ ಬಸ್ ಬೀಸ್ ರೋಡ್ ಪೋಪುನ ಬಸ್ ಬತ್ತಾಳ್ಡ ಆಲ್ ಕೂಡ ಬೀಸ್ ರೋಡ್ ಪೋದು ಕುಡ್ಲಾ ಪೋಡು ಆ ತಾನಾಗ ಒಂಜಿ ಕುಡ್ಲಾದ ಬಸ್ ಬತ್ತಾನೆ ಡ್ರೈವರ್ ಪಂಡಿರ ಅವು ಕುಡ್ಲಾ ಪೋಪುನು ತಪಕ್ಕ ಈ ಬಸ್ ಹಿಡ್ದು ಜತ್ತಲ ಆ ಬಸ್ ಕುಲ್ಯ ಎಂಕ್ಲೆ ಬಸ್ ಪೋದು ಅಭ್ಯಾಸ ಇಜ್ಜಂದೆ ಪೋಪುನು ಪನ್ನ ಬಸ್ ಪೋದು ನನ್ನ ಬಚ್ಚದು ಬಚ್ಚದು ಬಚ್ಚಿ ಪೋಪುಂಡು ಜಪ್ಪುಗಂದೆ ಹಾಕೊಂಡು ಬರ್ತದೆ ಬೇಗ ಬೇಗ ದೆಪ್ಪು ಎಂಕುಲಿತೆ ಅರ್ಧ ಅರ್ಧ ರಿಕ್ಷಾಡ್ ಬರ್ತೀನಿ ಇದೇ ಮುಟ್ಟ ಬಸ್ ಬರ್ಪುಜಿ ರಡ್ಡು ಬಸ್ ಬರ್ತುಡು ಈಗ ಅರ್ಧ ರಿಕ್ಷಾಡ್ ಬರ್ತೀನಿ ಚಿಂಬೋ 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 ಮುರಾಣಂಜ ಆಯುಷಗು ಮಿಸ್ ಆಯ್ನ ನಾಯ್ದ ಕಿನ್ನಿ ನೆಮೂಲು ನಮ್ಮೂಲು ರಡ್ಡು ಕಿನ್ನಿ ಎಬೆ ಬೊರ್ಚಿ ಮಸ್ತ್ ಮಲ್ಲ ಉಂಡ ಅಂದಿ ಅಲೆ ಬಲಿಪುನು ಬಲಿಪುನು ಅಲೆ ಬಲಿಪುನು ಏ ಆಯುಷಗೊಂಜಿ ದಾದ ಅಂಗಲಪ್ಪ ಒಂದು ಗೊತ್ತು ಜಿನ್ನ ಐಡಂದ ಬೆರಿ ಪತ್ತ ಪೋಯಿ ಬಚ್ಚದ ದಾಲ ಇಜ್ಜಿ ಆಯ್ತು ಅಪ್ಪೇನೆ ಚಲ್ಪಟ್ಲಾಕೊಂಡು ಆಯ್ತು ಸಮಟ್ ಪೇರ್ಲ ತಿಕ್ಕು ಜನ ರೋಡ್ ಸೈಡ್ the ಬೇಗ ದಾದ ಉಂಡಾಯ್ ಫುಡ್ ನಂಬೆತುಲ ಕನ್ನಡ ಪೋಪು ದುಂಬೆ ಅಂದ ಪೆರ್ಚಿ ಕಟ್ಟುನು ಪೆರ್ಚಿ ಕಟ್ಟುಂತುಲ ಮೇಮುಲ್ ಇತ್ತ ಬೋರ್ ಆಪುಂಡು ಬೋರ್ ದಾದನ ಮಿಸ್ಸಿಂಗ್ ಮಿಸ್ಸಿಂಗ್ ಎನ್ನ ಕಿನ್ನಿ ಇಜ್ಜಂದೆ ಇದು ನೀತು ಕೊಡ್ತಾನಲ್ಲ ಹಾಕೊಂಡು ಕಿನ್ನಿ ಜೆತ್ತದು ಎನ್ನ ಬೇಲೆ ಪೂರ ಆದಿಪ್ಪುಂಡು ಅಡಿತದು ಬಾಜನ ಪೂರ ಆಯ್ತ ಚಾತ ಪೂರ ಆದಿಪ್ಪುಂಡು ಐದಕ್ಕ ಕಿನ್ನಿನ್ ತಟ್ಟೋದು ಬಲಿ ಬರ್ಪುನನೇ ಬೇಲೆ ಅಂಚಿ ಇಂಚಿ ಅಂಚಿ ಇಂಚಿ ಆ ಎಡೆ ಇಜ್ಜವು ಕಿನ್ನಿ ಅಲ್ಲೇ ಮುರಳಿ ಒಂಜಿದ್ದು ಇತ್ತ ಅಡ್ಡುಂಡತ. ಬಯ್ಯದ ಬಯ್ಯದ ಪೂಜೆಗೆ ನೈವೇದ್ಯ ಅಂತಂದಿಲ್ಲ. ಇದು ರವತ್ತ ನೈವೇದ್ಯ. 5 ಬಗೆ ಪಾಡ್ದು ಪೇರು, ನೀರು, ತುಪ್ಪ, ರವ, ಸಕ್ಕರೆ ಬೊಕ್ಕ ರಾತ್ರಿಗೆ ದಾದಾಂಡಲ ಚೀಪೆ ಅಡಿಗೆ ಮನ್ಪುಗ ಬಂದು ಪಾಯಸ ಬೇಯ್ಪಾಡಿದ್ದೆ. ಇದು ಬಾಜನ ಪೂರ ಯಾರು ಯೂಸ್ ಮನ್ಪುನತ್ತು. ಇದು ಪೂರನ್ನ ಬೇರೆ ಯಾರು ಶುಕ್ರವಾರ ಪೂಜೆ ಮಂತೊಂದಿದ್ದೆ. ಐತನೇ ಪೂರ ಬಾಜನ ಶುಕ್ರವಾರ ಪೂಜೆ ಪಂಡಂದು ವೈಭವ ಲಕ್ಷ್ಮಿ ಪೂಜೆ ಮಂತೊಂದಿದ್ದೆ. ಲಕ್ಷ್ಮೀ ದೇವರಿಗೆ ಪೂಜೆಗೆ ಪಲ ನಮ್ಮ ಪೇರದ ಪ್ರಸಾದ ಮನ್ಪೊಡು ಹಾಕೊಂಡು ಪೇರು ಪಾಡುನ. ಅಂಚ ಯಾನ್ ವೈಭವ ಲಕ್ಷ್ಮೀ ಪೂಜೆಗೆ ಇಂಚನೆ ಪ್ರಸಾದ ಮನ್ಪುನು. ಪೇರು ಪೂರ ಪಾಡ್ದೆ ನೈವೇದ್ಯ. ಬೊಕದ ಎಂಕ್ ಮಸ್ತ್ ಆಸೆ ಇತ್ತುಂಡು ಮೆಗ್ದಿ ಬಾಲೆ ಪೂರ ಇತ್ತುಂಡು ಒಂಜಿ ಮಾತ ಒಟ್ಟಿಗೆ ಒಂಜಿ ಪೂಜೆ ಮಂತದ ಒಟ್ಟಿಗೆ ಒಂಜಿ ವನಸ್ ಮನ್ಪೊಲಿ ಪಂದ್. ಬಟ್ ಅಲ್ ಕೋಡೆನೆ ಬರ್ಪೆ ಪಂದಿತ್ತಲ್ಲ ಅಂಚೆ ಬೊಕ ಇನಿ ಬೊಕ ಅಂಚಿರ್ದೆ ಪೋಯಲ್. ಬೊಕ ಅಕ್ಲೆಗ್ಲ ಜೋಕ್ಲೆಗ್ ಅವ್ಲು ಬೋರ್ ಆಪುಂಡತ ಪಂದ್. ಬೊಕ ಅಲ್ನ ಪೊಪ್ಪ ಬಾರಿ ಬರ್ರೆ ಪನೊಂದಿತ್ತೆ ಬಾಲೆನ ಅಂಚ. ಬೊಕ ದಾದ ಪಂಡ ಎಂಕ್ ಮಸ್ತ್ ಬೋರ್ ಆವೊಂದಿತ್ತುಂಡು, ಮಸ್ತ್ ನೆನಪಾವೊಂದಿತ್ತುಂಡು ಬಾಲೆದ. ಆಂಡ ಈ ಶುಕ್ರವಾರ ಬಿಸಿಟ್ ಈ ಪೂಜೆದ ಪ್ರಸಾದದ ಬೊಕ ಅಟಿಲ್ದ ಪೂರ ಬಿಸಿಟ್ ಬೇಲೆ ಮಂತೊಂದಿತ್ತು. ಆಂಡ ಎನ್ನ ಮೈಂಡ್ ಫುಲ್ ಉಂಡತೆ ಮೆಗ್ದಿ ಬಾಲೆ ಅಕಲ್ನನೇ ನೆನಪಾವೊಂದಿತ್ತುಂಡು. ಇನಿ ಮಿನಿ ಈತ್ ಬೇಲೆ ಮಿನಿ ಪೂಜೆ ಎಂಕ್ ಒಟ್ಟಾರೆ ದಾನ್ ದಾನೆ ಆತು. ಅಂಚ ಮೈಂಡ್ ಪೂರ ಅಪ್ಸೆಟ್ ಆತು. ಶುಕ್ರವಾರ ಆಯ್ನೆಟ್ಟು ಒಂತೆನ್ನ ಬೇಲೆಡ್ ಬಿಸಿ ಆಯ್ನೆಟ್ಟು ಒಂಚೂರು ದಾದ ಪನ್ಪುನು ಮೈಂಡ್ ಡೈವರ್ಟ್ ಆವೊಂದುಂಡು ಆತೆ. ನಿಕುಲು ಪೂರ ದುಂಬುಡ್ದಿಂಚಿ ತೂವೊಂದಿತ್ತಿನಕ್ಲೆ ಗೊತ್ತಿಪ್ಪು. ಆಂಡ ಕೆಲವು ನ್ಯೂ ನ್ಯೂ ಸಬ್ಸ್ಕ್ರೈಬರ್ಸ್ ಗೊತ್ತಿಪ್ಪಂದು ಎನ್ನ ಫ್ರೈಡೇದ ದುಂಬುದ ಪೂರ ಪೂಜೆಡನೆ ಏತೋ ಸಲ ಪಾಡ್ದಿತ್ತೆ. ಫ್ರೈಡೇ ಪೂಜೆ ಮನ್ಪುನಗ ಯಾನ್ ಒಂಜ ಗ್ರೀನ್ ಅತ್ತ್ಂಡ ರೆಡ್ ಸಾರಿ ಪಾಡ್ವೆ. ಅಂಚೆನೆ ಗ್ರೀನ್ ಸಾರಿ ಪಾಡ್ದೆ. ನೈವೇದ್ಯ ಪೂರ ಆಂಡ್ ಪೂಜೆದ ಪೂರ ಯಾನ್ ಓಲ ಇನಿ ಶೂಟ್ ಮಂದಿಜಿ. ಪೂಜೆದ ಬೇಲೆ ಆಂಡ್ ನನ ಅಟಿಲ ಆವೊಡು ನುಪ್ಪು ಆತುಂಡು, ನನ ಪಾಯಸದಲ್ಲ ಬೇಯ್ಪಾದ ಆತುಂಡು. ಕಜಿಪು ಒಂಜ ಕಜಿಪು ಅಂಚಿನದಾಲ ಆತು. ಸಾರು ಪಲ್ಯದಾದ ತೂವೊಡು ಒಂಜಿ ಹಪ್ಪಳ ಯಾವಾತು ಬೊಕ್ಕ ಅಡೆಗಾಂಡ್ ನನ ಬೊಕ್ಕ ಒನಸ್ ಸೋಣ ಶುಕ್ರವಾರಲ ವರಮಹಾಲಕ್ಷ್ಮಿ ಪರ್ಬ ವರಮಹಾಲಕ್ಷ್ಮಿ ಪೂಜೆಲ ಐತ ರಡ್ಡೆ ತಲ್ಲೆ ಕೊಡೊಂಜಿ ಚೀಪೆ ಒನಸ್. ಸ್ಪೆಷಲ್ ಹಪ್ಪಳ, ಪೊಟಾಟೊ ಹಪ್ಪಳ, ಬಟಾಟೆದ ಹಪ್ಪಳ. ಪೂರ ಅಟಿಲ್ ರೆಡಿ ಆಂಡ್. ಟೊಮೆಟೊ ಸಾರು ಬೊಕ ಒಂಜಿ ತೌತೆದೊಂಜಿ ಪಲ್ಯ ಮಂತುದೆ ತೂವೊಂದುಲ್ಲೆರ ತವು. ಅಂಚ ಬೊಕ ಹಪ್ಪಳ, ಸ್ವೀಟ್ಗ್ ಪದೆಂಗಿ ಸಲೈ ಸಾಗು ಪಾಯಸ ಬೊಕ ಉಂದು ದೇವೆರೆಗ್ ಮಂದಿನ ನೈವೇದ್ಯ ಪಂಡ ಅವು ವರದ ಪ್ರಸಾದದ ತೊಂದು ಆತುಂಡು. ಬೊಕ ನನ ಫಸ್ಟ್ ಇರೆಕ್ ಪಾಡ್ದ ಪಂದ್ ಪೂರ ದೀತೆ. ಪೂರ ಕನತ್ತಿದ್ ಮೂಲು ಬಲಸುನಗ ಯಾನ್ ಕುಡ ಪನೊಂದುಲ್ಲೆ ದೀಯಲ ಮೆಗ್ದಿಲ ಇತ್ತುಂಡ ಕುಡ ರಡ್ಡಿರೆ ಹೆಚ್ಚಾತು ಪಂದ್. ದಾದನ ಮಸ್ತ್ ಬೇಜಾರಾಪುಂಡು ಇನಿ ಆಪುಂಡು ಇತ್ತುದೊಡು ಇತ್ತುದೊಡು ಪಂದ್ ಆಪುಂಡು. ಬಟ್ ಪೊಣ್ಣುಲು ಪೊಣ್ಣು ಜೋಕುಲು ಇಲ್ಲದ ಲಕ್ಷ್ಮಿ ಅತ್ತ ಇಂಚಿನೊಂಜಿ ಸ್ಪೆಷಲ್ ದಿನಕ ಅಕಲ್ನಡಕುಲು ಇಪ್ಪೊಡತ ಪಂದ್ ಒಂಚೂರು ಮನಸ್ಸು ಗಟ್ಟಿ ಮಂತೊನ್ನು. ಓಕೆ ನನ ವನಸ್ ಮಂತೊನ್ವ. ಓಕೆ ಈ ವ್ಲಾಗ್ ನೆಡೆ ಮುಗಿಪ್ಪೆ. ಎಂಕ್ ವನಸ್ಪುರ ಆಯ್ ಬೊಕ್ಕ ಮಸ್ತ್ ಪೊರ್ತು ಪಿದೈಕುಲು ಒಂದಿತ್ತೆ. ಆಕಾಶ ತೂವೊಂದು ಚಂದ್ರ ತೂವೊಂದು ಮಸ್ತ್ ರೂ ಆವೊಂದಿತ್ತುಂಡು. ಜಪ್ಪೆರೆ ಬರ್ರೆ ಬಾಲೆದನೆ ನೆನಪಾವೊಂದಿತ್ತುಂಡು. ಐಕ್ ಪಿದಾಯಿ ಸುಮಾರು ಪೊರ್ತು ಕುಲೊಂದಿತ್ತಾನು. ಅಂಚ ಈ ವ್ಲಾಗ್ ನೆಡೆ ಮುಗಿಪ್ಪೆ. ಓಕೆ ತಿಕ್ಕುಗ ನಮ್ಮ ನನ ಎಲ್ಲದ ವ್ಲಾಗ್ಡ್ ಆತ್ನೇಟ. Take care. ಬಾಯ್.